गुड मॉर्निंग वेलकम बैक टू माय यूट्यूब चैनल रिच तुरु टॉक्स ಏರ್ ಮಾತಾಡ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ ಬೇಗನೆ ಪೋ ಸಬ್ಸ್ಕ್ರೈಬ್ ಮಾಡ್ಲೆ ಸೊ ಇನಿದಾದ ಪಂಡ ಎಂಕಲ್ನ ಇಲ್ಲಗ ಎಂಕುಲ್ ಫ್ಲಾಟ್ ಇಡ ತುಪ್ಪುನಿ ಸೊ ಫ್ಲಾಟ್ ಇಡ್ ಓನರ್ನ ಇಲ್ಲಗ ಪಿಲಿ ಬರೋದುಂಡು ಮಸ್ತ್ ಎಕ್ಸೈಟೆಡ್ ಆತೆ ಸೊ ಎಕ್ಕಡಕ್ಕಲ್ ಪಂಡೆ 10:30 ಅನ್ನಗ ರೀಚ್ ಆಪೇರ್ ಪಂದು ಸೊ ಇತ್ತೆ ಪಂಡಿರ್ ಇತ್ತೆ ಬರು ಪಂದು ಅಂಚಾದು ಅಂಚೂರು ಪೊರ್ತು ವೆಯ್ಟ್ ಮಲ್ತೊಂದು ಲೈಕ್ಸ್ಕರ ಇಂಕ ಕ್ಲಾಸಸ್ ಮಾತೊಂಡು ಅಂಚ ಸ್ಕಿಪ್ ಮಲ್ಪೇರ ಅಪ್ಪ ಜೊತೆ ಸೊ ಇದನ್ನು ತೂದೊಂಚು ಬೇಗ ಪೋಯಿ ಬಂದು ಅಂಚ ಪಿದಾಡು ನನ್ನ ಬರೋಡಾತ್ರಿಗೆ ಬೈಜೇರು ನಮ್ಮ ಅಮ್ಮನ ಬಡಜದ ಅಂಚ ಮಸ್ತ್ ಕ್ಯೂರಿಯಾಸಿಟಿ ಉಳ್ಳ ಪಿಲಿ ತುಯ್ಯಾರೆ ಫುಲ್ ವ್ಲಾಗ್ ಪಾಡುವ ಅಂಚನೆ ಹೆಂಗೆ ಸಪೋರ್ಟ್ ಮಾಡ್ಲಿ